ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಚಾನಲ್. ಇನ್ನು ನಾವು ಮಂತೊಂದುಲ್ಲ ಮೆಂತ್ಯ ಚಿಕನ್ ಹೆಲ್ತ್ಗ್ಲ ಎಡ್ಡೆ ತಿಂಟ್ರೆಲ್ಲ ಟೇಸ್ಟ್ ಉಪ್ಪುಂಡು. ಸೊ ಇತ್ತೊಂದಕ್ಕೆ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ತೂಲೆ ಟೊಮೆಟೊ ಮೂಜಿ, ನೀರುಳ್ಳಿ ಮೂಜಿ, ಕೊತ್ತಂಬರಿ ಚೂರು, ಇಂಪಾರ್ಟೆಂಟ್ಲಿ ನಮ್ಮನೆಟ್ಟೆ ಮೆಂತ್ಯ ಸೊಪ್ಪು ಬೊಕ್ಕ ಒಂಜಿ ಒರ್ಂಬ ಕಾಯಿ ಮುಂಚಿ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಐಕ್ ಚೂರು ಜೀರಿಗೆ ಪಾರ್ದು ಗ್ರೈಂಡ್ ಮಂತದ, ಬೊಕ್ಕ ಕೋರಿಯಾಂಡರ್ ಪೌಡರ್ ಪಂಡ ಕೊತ್ತಂಬರಿ ಪೊಡಿ, ಒಂಜಿ ಕಪ್ ದಾತ್ ತಾರೈದ ಪೇರು, ಬೊಕ್ಕ ರೆಡ್ ಚಿಲ್ಲಿ ಪೌಡರ್ ಚೂರು, ಟರ್ಮರಿಕ್ ಪೌಡರ್ ಚೂರು, ಬೊಕ್ಕ 1 kg ಚಿಕನ್. ಇತ್ತೆ ನಮ್ಮ ನೆಕ್ಸ್ಟ್ ಮೆಂತ್ಯ ಸೊಪ್ಪುಲ್ಲ ಬೊಕ್ಕ ಗ್ರೀನ್ ಚಿಲ್ಲಿನ ಗ್ರೈಂಡ್ ಮನ್ಪೋಡು ಮಿಕ್ಸಿಗೆ. ದಾಯಪಂಡ ನಮ್ಮನೆಟ್ಟೆ ಗ್ರೇವಿ ಮಂತೊಂದುಲ್ಲ, ಮೆಂತ್ಯ ಚಿಕನ್ ಗ್ರೇವಿ ಮಂತೊಂದುಲ್ಲ. ಸಾರಿ, ಫಸ್ಟ್ ಗ್ರೇವಿ ಪಂಡ್ರೆ ನೆನಪಾಯಿಜಿ. ಸೊ ಇತ್ತೆ ನಮ್ಮ ಗ್ರೇವಿ ಮನ್ಪೆರೆ ನಮ್ಮ ಮೆಂತ್ಯ ಸೊಪ್ಪುನ ಬೊಕ್ಕ ಕಾಯಿ ಮುಂಚಿನ ಮಿಕ್ಸಿಗೆ ಪಾರ್ದು ಗ್ರೈಂಡ್ ಮನ್ಪೋಡು, ಪೇಸ್ಟ್ ಮನ್ಪೋಡು. ಇತ್ತೆ ನಮ್ಮ ಗ್ರೈಂಡ್ ಮನ್ಪುಗ ಮೆಂತ್ಯ ಸೊಪ್ಪು ಬೊಕ್ಕ ರೆಡ್ ಗ್ರೀನ್ ಚಿಲ್ಲಿ ಎಂಚಿನ ನಾವು ಪಾರ್ದ ಮಿಕ್ಸಿಗೆ ಅವೇನು ಗ್ರೈಂಡ್ ಮನ್ಪುಗ ಐಕ್ ಗ್ರೈಂಡ್ ಮನ್ಪುನಾಗ ಒಂಜಿ ಅರ್ಧ ಕಪ್ ದಾತ್ ನೀರು ಆ್ಯಡ್ ಮಂತದ್ದು ಗ್ರೈಂಡ್ ಮನ್ಪ್ಲೆ ದಾಯಪಂಡ ಪೇಸ್ಟ್ ಲೆಕ್ಕ ಬರೋಡು. ಗ್ರೇವಿ ಮಂತೊಂದುಲ್ಲ ಐಕೋಸ್ಕರ ಗ್ರೈಂಡ್ ಮನ್ಪುಲೆ. ಓಕೆ ಗೈಸ್, ನಮ್ಮ ಇತ್ತೆ ಗ್ರೈಂಡ್ ಮಂತದ ಅಂಡ್ ನಿತ್ತೆ ಎಡ್ಡೆ ಗ್ರೀನ್ ಪೇಸ್ಟ್ ಆತಂದು ತುಲೆ ತೊಗೊಂದುಲ್ಲ ಅದೇ. ಇತ್ತೆ ನೆಕ್ಸ್ಟ್ ನಮ್ಮ ಇತ್ತೆ ನೆಕ್ಸ್ಟ್ ಒಂಜಿ ಕಡಾಯಿಗೆ ಪ್ಯಾನ್ಗೆ ಆಯಿಲ್ ಪಾಡೊಂದುಲ್ಲ. ಇತ್ತೆ ಆಯಿಲ್ ಪಾಡ್ದ ಕೈಕ್ ಆನಿಯನ್ ಆ್ಯಡ್ ಮನ್ಪುವ. ಆನಿಯನ್ ಬ್ರೌನ್ ಕಲರ್ ಬತ್ತಿನ ಟೊಮೊಟೊ ನಾಮ ಏನು ಮಿಕ್ಸ್ ಮನ್ಪುಗ ಸೋಪು. ಆ್ಯಂಡ್ ಒಂದು ನೋಟ್ ಗೈಸ್, ನೆಟೆ ನಿಕ್ಲಿಗೆ ಆನಿಯನ್ ಬ್ರೌನ್ ಬೇಗ ಆವಡಂಡ ಚೂರು ಸಾಲ್ಟ್ ಆ್ಯಡ್ ಮನ್ಪ್ಲೆ ಅಪ್ಪಾಗ ಚೂರು ಬೇಗ ಫ್ರೈ ಹಾಕ್ಕೊಂಡವು ಪಂಡ ಬ್ರೌನಿಶ್ ಕಲರ್ ಬೇಗ ಬರ್ಪುಂಡು ನಿಕ್ಲಿಗೆ. ಓಕೆ, ಇತ್ತೆ ಆನಿಯನ್ ಬ್ರೌನ್ ಕಲರ್ ಬೈದುಂಡ ಇತ್ತೆ ಟೊಮೆಟೊ ಆ್ಯಡ್ ಮಂತೊಂದುಲ್ಲ. ಟೊಮೆಟೊಲ ಆನಿಯನ್ದೆಲ್ಲ ಕನೆ ಫುಲ್ ಮಿಕ್ಸ್ ಮನ್ಪುಗ ಐತ ಪಜ್ಜಿ ಸ್ಮೆಲ್ ಪೂರ ಪೋಡು ಚೂರು ಸಾಫ್ಟ್ ಆವಡು ಆತನೆ ಟೊಮೆಟೊ ಮಿಕ್ಸ್ ಮನ್ಪುಗ. ಓಕೆ, ಇತ್ತೆ ನಮ್ಮ ಟೊಮೆಟೊ ಫುಲ್ ಬೇಯ್ದುಂಡು. ಇತ್ತೆ ನಮ್ಮ ನೆಕ್ಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲ, ಅವೆಲ್ಲ ಸೋಪ್ ಮಿಕ್ಸ್ ಮನ್ಪುಗ. ನೆಕ್ಸ್ಟ್ ನಮ್ಮ ಕೊರಿಯಾಂಡರ್ ಪೌಡರ್ ಪಾಡೊಂದುಲ್ಲ ಪಂಡ ಕೊತ್ತಂಬರಿ ಪೌಡರ್ ಒಂದು 2 ಸ್ಪೂನ್ ಪಾಡೋಡು. ನೆಕ್ಸ್ಟ್ ರೆಡ್ ಚಿಲ್ಲಿ ಪಾಡೊಂದುಲ್ಲ 2 ಸ್ಪೂನು ಆಯ್ತಾ. ನೆಕ್ಸ್ಟ್ ಟರ್ಮರಿಕ್ ಪೌಡರ್ 2 ಸ್ಪೂನ್ ಎಡೆ ಮಿಕ್ಸ್ ಮನ್ಪ್ಲೆ ಒಂದು ಪೂರ ಮಿಕ್ಸ್ ಆಡಿತ್ತೆ. ಇತ್ತೆ ನಮ್ಮ ಒಂದು ಮೆಂತ್ಯ ಸೊಪ್ಪುದ ಬೊಕ್ಕ ಗ್ರೀನ್ ಚಿಲ್ಲಿ ಎಂಚಿನ ನಮ್ಮ ಈ ಕಡೆ ಗ್ರೈಂಡ್ ಮನ್ಪೆರೆ ಪಾಡಿ ಅವೆಂತೆ ಪಾರ್ದು ಮಿಕ್ಸ್ ಮಂತೊಂದುಲ್ಲ ಪೇಸ್ಟನ್ನು ತೋಲೆ ಪೇಸ್ಟ್ ಫೈನ್ ಅದು ಬೈದಂಡು ನಮ್ಮ ಸೋಪ್ ಮಿಕ್ಸ್ ಮನ್ಪುಗ ಅವೇನು. ಇತ್ತೊಂದು ಕೊದಿ ಬರೋದುಂಡು ಚೂರೊಂಜಿ 2 ಮಿನಿಟ್ಸ್ ಅವು ಕೊದಿ ಬಂದಿಟ್ಟು ಮುಟ್ಟ ವೆಯ್ಟ್ ಮನ್ಪುಲೆ. ಇತ್ತೆ ಒಂದು ಕೊದಿ ಬೈದುಂಡು ಇತ್ತೆ ನಮ್ಮ ಇತ್ತೆ ನೆಕ್ಕು ಚಿಕನ್ ಆ್ಯಡ್ ಮನ್ಪುಗ. ನಮ್ಮ 1 kg ಚಿಕನ್ ದಾದ ತೊಂದೇನು ಆ್ಯಡ್ ಮಂತಂದುಲ್ಲ. ಇತ್ತೆ ಐಕ್ ಚೂರು ಉಪ್ಪು ಪಾಡ್ಲೆ ಎಕಡೆ ನಮ್ಮ ಆನಿಯನ್ ಫ್ರೈ ಮನ್ಪುನಾಗ ಆಲ್ರೆಡಿ ಸಾಲ್ಟ್ ಪಾರ್ದ ಎಲ್ಲಿ 1 ಟೀ ಸ್ಪೂನ್ ದಾತ್ ಸಾಲ್ಟ್ ನಮ್ಮ ಈ ಕಡೆ ಆನಿಯನ್ ಮಿಕ್ಸ್ ಮನ್ಪುನ ಪಾರ್ದ ಇತ್ತೆಲ್ಲ ಇತ್ತೆ ಒಂಜಿ ರುಚಿಗೆ ತಕ್ಕ ನಿಕ್ಲೆ ಏತು ಬೋರ್ಡ್ ಆತು 1 ಈಜಿನ ಅರ್ಧ ಟೀ ಸ್ಪೂನ್ ದಾತ್ ಸಾಲ್ಟ್ ಪಾರ್ದು ಮಿಕ್ಸ್ ಮನ್ಪ್ಲೆ ರುಚಿಗೆ ತಕ್ಕದು ಬೋಡಿ ತಿನ್ನತ್ ಏತು ನಿಕ್ಲೆ ಬೋರ್ಡ್ ರುಚಿ ತಕ್ಕಾತ್ ಪಾರ್ದ ಇನ್ನು ಗ್ರೈನ್ ಅತ್ತು ಮಿಕ್ಸ್ ಮನ್ಪ್ಲೆ
ಐಡ್ದು ಬೊಕ್ಕ ಅವಕ್ಕೆ ಮುಚ್ಚಳ ಮುಚ್ಚಿದ್ದಿಲೆ ಬೇಯಡವು ಓಕೆ ಒಂದಿತ್ತೆ ಬೇಯ್ತನ ಅಂತೂಕ ಓಪನ್ ಮಂತೊಂದುಲ್ಲೆತ್ತೆ ಬಾಯಿ ಓಕೆ ಒಂದಿತ್ತೆ ಫುಲ್ ಬೇಯ್ದುಂಡು ಇದನ್ನು ತೋಂದುಲ್ಲರತೆ ಶೋಕ್ ಬೇಯ್ದುಂಡು ಇತ್ತೆ ನಾಮ ನೆಕ್ಸ್ಟ್ ಇಕಡೆ ಗ್ರೈನ್ ಮಂದೀತಿನ ಒಂಜಿ ಕಪ್ ಗ್ರೈನ್ ಮಂದೀತಿನ ತಾರೆದ ಪೇರ್ದ ಅದೊಂಡು ಅವೇನು ಪಾಡೊಂದುಲ್ಲೆತ್ತೆ ಒಂಜಿ ಕಪ್ ಫುಲ್ ತಾರೆದ ಪೇರ್ ಪಾಡ್ಗ ಒಂದು ಟೇಸ್ಟ್ ಕೊರ್ಪುಂಡು ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ಅದಕ್ಕೋಸ್ಕರ ನಾಮ ತಾರೆದ ಪೇರ್ ಪಾಡ್ಗ ಓಕೆ ಇತ್ತೆ ನಮ್ಮ ಒಂದೇನು ಮಿಕ್ಸ್ ಮಂತೊಂದುಲ್ಲ ಫುಲ್ ಫೈನ್ ಅದು ಮಿಕ್ಸ್ ಮನ್ಪುಗ ಫುಲ್ ಒಂಚೂರು 2 ಸೆಕೆಂಡ್ಗೋಸ್ಕರ ಒಂದೊಂಚೂರು ಲಿಡ್ ಕ್ಲೋಸ್ ಮಂದಿಲೆ ಚೂರು ಕೊದಿ ಬರ್ರೆಸ್ಕರ ಆಲ್ರೆಡಿ ಫಿನಿಶ್ ಆಂಡ್ ಚೂರು ಕೊದಿ ಬರ್ರೆಸ್ಕರ ಒಂಜಿ 4 to 5 seconds నేను ಲಿಡ್ ಕ್ಲೋಸ್ ಮಂದಿಲೆ ಓಕೆ ಇತ್ತೆ ನಾಮ ಉಂತುಲೆ ಬೇಯ್ದುಂಡು ಚೋಕುಡು ಲಿಡ್ ಎತ್ತ ಬಾಯ್ದೆತ್ತ ಆಯ್ತಾ ಚೋಕ್ ಬೇಯ್ದು ಚೂರು ಮಿಕ್ಸ್ ಮನ್ಪುಗ ಇತ್ತೆ ಯಾನೆ ಕಡೆ ಪನ್ಲಕನೆ ನಿಕಲ್ 5 seconds ನೇನು ಬೇಯರೆ ದೀಲೆ ಬಂಡೆ ಬಟ್ ಒಂಜಿ ವೇಳೆ ಒಂದು ಪಜ್ಜಿ ಸ್ಮೆಲ್ ನಿಕಲ್ ಸೊಪ್ಪು ಆ್ಯಡ್ ಮಾಡ್ತಿದ್ದಿನ ಪಜ್ಜಿ ಸ್ಮೆಲ್ ಮಿನಿ ಪೋದಿಜ್ಜಿನಾಂಡ ಒಂಜಿ 2 minutes ಆಂಡ ದೀದು ಬಿಡ್ಲೆ ಬಾಯಿ ಮುಚ್ಚಿದ್ದು ಒಂಜಿ ವೇಳೆ ಪಜ್ಜಿ ಸ್ಮೆಲ್ ಪೋಯ್ಜಿಂದ ಇಜ್ಜಿನಾಂಡ ಓಕೆ ಫೈನ್ ದಾಲಾಪುಜಿ ದಿಕ್ಕುಲೆ ಇತ್ತೆ ನೆಕ್ಸ್ಟ್ ಫೈನಲ್ ಅದು ನಮ್ಮ ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಾಡ್ತದ್ದುಲ್ಲ ಓಕೆ ನಮ್ಮ ಇತ್ತೆ ಚಿಕನ್ ರೆಡಿ ಆತುಂಡು ಫೈನಲ್ ಲುಕ್ ತುಲೆ ಮೆಂತ್ಯ ಚಿಕನ್ ಗ್ರೇವಿ ರೆಡಿ ಟು ಸರ್ವ್ ಉಂದೆನ್ನಿಕಲ್ ರೈಸ್ ದೊಟ್ಟಿಗೆಲ್ಲ ತಿನ್ನೋಲಿ ಚಪಾತಿ ದೋಸೆ ಇಟ್ಲ ತಿನ್ನೋಲಿ ಮಸ್ತ್ ಟೇಸ್ಟಿ ಅದು ಉಪ್ಪುಂಡು ಬೊಕ್ಕ ಒಂದು ಹೆಲ್ದಿ ಇಲ್ಲ ದಯಬಣ್ಣಕ್ಕೆ ನಮ್ಮ ಮೆಂತ್ಯ ಸೊಪ್ಪು ಆ್ಯಡ್ ಮಾಡ್ತದ ಸೊ ಮಸ್ತ್ ಹೆಲ್ದಿ ಇಲ್ಲ ಅದು ಉಪ್ಪುಂಡು ಹೆಲ್ತ್ಗ್ಲೆಡ್ಡೆ ಮಸ್ತ್ ಟೇಸ್ಟ್ ಇಲ್ಲ ಅದು ಉಪ್ಪುಂಡು ಓಕೆ ಇತ್ತೆ ನಮ್ಮ ಗ್ಯಾಸ್ ಆಫ್ ಮಾಡ್ತಂದುಲ್ಲ ಓಕೆ ಫ್ರೆಂಡ್ಸ್ ನಿಕ್ಲಿಗೊಂದು ವಿಡಿಯೋ ಇಷ್ಟ ಆದಿತ್ತು ನಾಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆ್ಯಂಡ್ ಸೈಡ್ ಇತ್ತಿನ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪ್ಲೆ ಅಡೆ ಮುಟ ನೆಕ್ಸ್ಟ್ ವೀಡಿಯೋಗೆ ವೆಯ್ಟ್ ಮನ್ಪ್ಲೆ ಪನ್ನೊಂದು ಯಾನ್ ಈ ವಿಡಿಯೋನ ಎಂಡ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ವೀಡಿಯೋಡು ನಿಕ್ಲೆಗೆ ಯಾನ್ ಚಿಕನ್ ಬಿರಿಯಾನಿ ಮನ್ಪುನ್ ಎಂಚ ಅಂತೊಪ್ಪವೆ ಅಡೆ ಮುಟ ಕಾತೊಂದುಪ್ಪುಲೆ ಬಾಯ್